ಡಿ ಶೆಟ್ಟಿ ಮುದರಂಗಡಿ. ಯಾನೇನಿ ಪನ್ಪಿನ ವಿಷಯ ತುಳಸಿ ಪೂಜೆ ಬೊಕ್ಕ ತುಳಸಿದ ಮಹತ್ವದ ಬಗ್ಗೆ. ಕಾರ್ತಿಕ ಮಾಸಡು ತುಳಸಿನು ವಿಶೇಷವಾದ ಪೂಜೆ ಮನ್ಪುವೆರು. ತುಳಸಿನು ವಿಷ್ಣು ಪ್ರಿಯೆ ಪಂದಲ ಪನ್ಪೆರು. ದೇಗ ಪಂಡ ತುಳಸಿನು ಹಿಂದೂ ಜನಕ್ಕುಲು ಪುಲ್ಯ ಕಾಂಡೆ ಮೀದು ತುಳಸಿ ಗಿಡಕ್ಕೆ ನೀರು ಪಾರ್ದು ಕೈ ಮುಗಿದು ಆ ದಿನನು ಶುರುಮನ್ಪುವೆರು. ಏರು ಪುಲ್ಯ ಕಾಂಡೆ ತುಳಸಿಗು ನೀರು ಪಾರ್ದು ಕೈ ಮುಗಿವೆರು. ಅಗಲಿನ ಇಷ್ಟಾರ್ಥ ಪೂರ ಸಿದ್ಧಿಯಾಪುಂಡು. ತುಳಸಿ ಗಿಡನು ಮರ್ದುಗ್ಲ ಪಾಡುವೆರು. ತುಳಸಿಗು ಪುರಾತನ ಕಾಲೊಡೆ ಪವಿತ್ರವಾಯಿನ ಜಾಗನು ಕೊಡ್ತಿರು. ವಿಷ್ಣು ದೇವೇರ್ನ ಬುಡೆದಿಯಾಯಿನ ತುಳಸಿನು ಲಕ್ಷ್ಮೀ ದೇವಿರು ಪಂದುಲ ಪನ್ಪೆರು. ಮುಂದೆಟ್ಟು ಒಂಜಿ ಪುರಾತನ ಕತೆ ಉಂಡು. ಒಂಜಿ ಕಾಲೊಡು ಜಲಂಧರೆ ಪನ್ಪಿನ ರಕ್ಕಸೆ ಇತ್ತೆ. ಆಯೆ ಈಶ್ವರ ದೇವೇರ್ನ ಮೂಜಿನೇ ಕಣ್ಣದ ಕೋಪೊಡು ಜನನ ಆತಿನ ರಕ್ಕಸೆ. ಆಯಗ್ ಬೃಂದಾ ಪನ್ಪಿನ ಬುಡೆದಿ ಇತ್ತೊಲು. ಆಲು ಸತ್ಯವತಿಯಾದಿತ್ತೊಲು. ಬೃಂದನ ಭಕ್ತಿ ಮಸ್ತ್ ಪರಿಶುದ್ಧವಾಯಿನ. ಅಲೆನ ವೃತ ಪೂಜೆಡೆ ಜಲಂಧರಗ್ ಅಮರತ್ವದ ಶಕ್ತಿ ತಿಕ್ಕಂಡು. ಆಯೆ ಮೂಜಿಲೋಕುಡು ವಿಜಯ ಆವರೆಗೋಸ್ಕರ ದೇವಲೋಕದ ಮಿತ್ತು ಯುದ್ಧ ಮನ್ಪರೆಗ್ ಸುರುಮಂತೆ. ಆಯನ ಬುಡೆದಿ ಬೃಂದ ಒಂಜಿ ಸಂಕಲ್ಪ ಮಂತ್ ಪೂಜೆಗ್ ಕುಲ್ದಿತ್ತಲು. ಈ ಕಾರಣಡು ದೇವೇರ್ನಗಲೆಗ್ ಆಯನ ಸೋಪಾವರೆಗ್ ಬಂಗಾಂಡ್. ಬೃಂದನ ಭಕ್ತಿ ನಿಷ್ಠೆ ಜಾಸ್ತಿ ಆಯ್ಲೆಕ್ಕನೆ ಜಲಂಧರನ ಶಕ್ತಿಲ ಹೆಚ್ಚ ಒಂದು ಪೋಂಡು. ಉಂದೆನು ತೂದು ದೇವೇರ್ನಗುಲು ಪೂರ ವಿಷ್ಣುನ ಕೈತಲು ಪೋಪೆರು. ವಿಷ್ಣುಗು ಬೇತೆ ತಾಜಿದಂತ ಅರೆನ ಭಕ್ತಿದಿಗು ಮೋಸ ಮನ್ಪುವೆರು. ಎಂಚಾ ಪಂಡ ವಿಷ್ಣು ದೇವೇರು ಜಲಂಧರನ ವೇಷುಡು ಬೃಂದನ ಕೈತಲು ಪೋಪೆರು. ಜಲಂಧರನ ವೇಷುಡು ಇಪ್ಪುನು ವಿಷ್ಣು ದೇವಿರು ಪಂದು ಬೃಂದಗ್ ಆ ಪೊರ್ತುಗು ಗೊತ್ತಾಪುಜಿ. ಬೃಂದ ತನ್ನ ಕಂಡನೆ ಯುದ್ಧಡು ಬತ್ತಿರು ಪಂದು ಎನ್ನದು ವೇಷುಡು ಇಪ್ಪುನ ವಿಷ್ಣು ದೇವೇರ್ನ ಕಾರ್ಪತ್ತೋಲು. ಆಯನು ಮೋಕೆಡು ತೂಪೊಲು. ಉಂದೆರ್ದು ಅಲೆನ ಭಕ್ತಿ ನಿಷ್ಠೆದ ಸಂಕಲ್ಪ ಹಾಲಾಪುಂಡು. ಜಲಂಧರನ ಶಕ್ತಿಲ ಕಮ್ಮಿಯಾಪುಂಡು. ಆ ಸಮಯೊಡೆ ಈಶ್ವರ ದೇವೇರು ಜಲಂಧರನು ಕೆರ್ಪೆರು. ಈ ವಿಷಯ ಬೃಂದಗ್ ತಡವಾದು ಗೊತ್ತಾಪುಂಡು. ಯಾನು ಪೂಜೆ ಮಂದಿನ ದೇವೇರು ಎಂಕ್ ಮೋಸ ಮಂತೆರು ಪಂದು ಕೋಪುಡು. ಬೃಂದ ವಿಷ್ಣುಗು ಕಲ್ಲಾಪಿನ ಶಾಪನು ಕೊರ್ದು ಈರ್ಲ ಇರಿನ ಬುಡೆದಿಡ ದೂರ ಆಪಿನ ಬೇನೆನು ತಿನುಡು ಪಂದು ಶಾಪನು ಕೊರ್ಪೊಲು. ಬೊಕ್ಕ ತನ್ನ ತಪ್ಪುದ ಅರಿವಾದು ಅಲೆನು ಆಲೇ ಪೊತ್ತಾದು ಸಮುದ್ರಗು ಲಾಗಿವಲು. ಅಪಗ ಅಲೆನ ಶಾಪೊಡ್ದು ವಿಷ್ಣು ದೇವೆರೆನು ಕಾಪಾಡರೆಗು ಅಲೆನ ಆತ್ಮನು ದೇವೇರ್ನಗುಲು ಒಟ್ಟು ಸೇರದು ಒಂಜಿ ಗಿಡಕ್ ವರ್ಗಾವಣೆ ಮಂತ್ ತುಳಸಿ ಪಂದು ಉದರುದೀಪೆರು. ಆ ದಿನ ವಿಷ್ಣು ಬೊಕ್ಕ ತುಳಸಿಗ್ ಮದಿಮೆನು ಮನ್ಪುವೆರು. ಅಂಚಾದ ನಮ ಆ ದಿನರ್ದು ಇನಿ ಮುಟ್ಟಲ ವಿಷ್ಣು ಬೊಕ್ಕ ತುಳಸಿದ ಸವಿ ನೆನಪುಗೋಸ್ಕರ ಪ್ರತಿ ವರ್ಷ ತುಳಸಿ ಪರ್ಬನು ತುಳುನಾಡ ಜನಕ್ಕುಲು ಆಚರಣೆ ಮನ್ಪುವೆರು. ನಿಗಲೆಗ್ ಎನ್ನ ವಿಡಿಯೋ ಇಷ್ಟ ಆಂಡ ಪ್ಲೀಸ್ ಎನ್ನ ಯೂಟ್ಯೂಬ್ ಚಾನಲ್ನು ಸಬ್ಸ್ಕ್ರೈಬ್ ಮನ್ಪುಲೆ. ಅಂಚೆನೆ ಲೈಕ್ ಕೊರ್ಲೆ. ಅಂಚೆನೆ ನಿಗಲ್ನ ಮಾತಾ ಫ್ರೆಂಡ್ಸ್ಗ್ ಶೇರ್ ಮನ್ಪುಲೆ.